ಪರ್ಂದ್, ಮಿಕ್ಸರ್, ಬಜ್ಜಿಲು. ನೀವು ಇಷ್ಟು ವಿಚಿತ್ರವಾಗಿ ಯಾಕೆ ಆಡ್ತಿದ್ದೀರಾ? ನಿಮಗೆ ನಿಮ್ಮ ಮಗ ಗೊತ್ತಿಲ್ವಾ? ಇನ್ನೊಂದು ತೀರದವನು ಕೃಷ್ಣ. ಅಮ್ಮ ಪ್ರಭಾವತಿ, ನಾನು ಕೃಷ್ಣ, ರಾಜ ನಂದ ಮತ್ತು ರಾಣಿ ಯಶೋದೆಯ ಮಗ. ಕೃಷ್ಣ, ಅದು ನೀನೇನಾ? ಓ ಹೌದು, ಅದು ನನ್ನ ಚಂದ್ರ. ಕಲ್ಲಿ ಕಲ್ಲಿ. ಆದ್ರೆ ಅಮ್ಮ ಪ್ರಭಾವತಿ, ಇವತ್ತು ನನ್ನ ಮೇಲೆ ಕೋಪ ಮಾಡ್ಕೊಂಡು ಹಾಯ್, ನಮಸ್ತೆ, welcome back my YouTube channel. ಮಾತೆರೆಗ್ಲ ಸೊಲ್ಮೆಲು. ಮಾತ ಪುಲ್ಯ ಕಾಂಡೆದ ಎಡ್ಡೆಪ್ಪುಲು. ಮಾತ ಎಂಚ ಉಲ್ಲರಿಂದಿಗೆ? ಎಂಕೇನೊಂದುಲ್ಲೆ, ಹುಷಾರುಲ್ಲಾರೆ. ದೇವರ ದಯಟು ನಿಕುಲು ಹುಷಾರುಪ್ಪರಂದೇನ್ವೆ. ಇನಿತ ಇನಿತ ಕಂಟೆಂಟ್ ದಾದ ಪನ್ನುಂಡ, ಅಮ್ಮ. ಅಮ್ಮ ಪನ್ನುಂಡ ಐಕ್ ದಾದ ಅರ್ಥ ಉಂಡು? ಒಂದು ಆಲ್ಮೋಸ್ಟ್ ಒಂಜಿ 95% ಜನಕ್ಲೆಡ್ ಒಂಜಿ ಸೊನ್ಪ, ಸಾರಿ, 100% ಜನಕ್ಲೆಡ್ 95% ಜನಕ್ಲೆಗ್ ಅಮ್ಮ ಪನ್ಪಿನ ಒಂಜಿ ಫೀಲ್ ಗೊತ್ತುಂಡು. ಬೊಕ್ಕ ಅಮ್ಮ ಪನ್ಪಿನ ಒಂಜಿ ಅರ್ಥಲ ಗೊತ್ತುಂಡು. ಅಂಚ ಇನಿ ಯಾನ್ ಅಮ್ಮನ ಬಗ್ಗೆ ನಿಕಲ್ಡ ಶೇರ್ ಮಲ್ಪೊಡುಂದುಲ್ಲೆ. ಅಮ್ಮನ ಏರ್ ಪೂರ ಎಂಚ ಮೋಕೆಡ್ ತೂಪೆರ್, ಅಮ್ಮನ ವಾ ಒಂಜಿ ಎಂಚಿನ ಪನ್ಪಿನ ಮಿತ್ತ್ ದೀದ್ ತೂಪೆರ, ತಿರ್ತ್ ದೀದ್ ತೂಪರ, ನಡು ಪತ್ತುಡು ತೂಪರ, ಎಂಚ ಅಂದ್ ಯಾನ್ ಇನಿ ನಿಕಲೆಗ್ ಅಮ್ಮನ ಬಗ್ಗೆ ಒಂಜಿ ಕಿಂಚಿತ್ ಎಲ್ಯ ಒಂಜಿ ಯಾನ್ ನಿಕಲ್ನ ನಿಕಲೆಗ್ ಯಾನ್ ಐತ ಬಗ್ಗೆ ಶೇರ್ ಮಲ್ಪೊಡುಂದುಲ್ಲೆ. ಓಕೆ, ಸಪೋರ್ಟ್ ಮಲ್ಪುಲೆ. ಈ ಲಾಗ್ ಓಲ್ಲ ಲಾಸ್ಟ್ ಮುಟ್ಟ ತೂ ತೂಲೆ, ಸೊ ಓಲ್ಲ ಸ್ಕಿಪ್ ಮಲ್ಪಂದೆ. ಓಕೆ, ಇಂಚೆನೆ ಒಂಜಿ ಹಲ್ಲಿದ ಪ್ರತಿಭೆ ಪರ ಪ್ರತಿಭೆಗ್ ಸಪೋರ್ಟ್ ಮಲ್ಪುಲೆ ಅಂದ್ ಯಾನ್ ನಿಕಲ್ಡ ಮಾತೆರ್ಡಲ ಕೇನೊಂದುಲ್ಲೆ. ಓಕೆ, ದುಂಬು ಯಾನ್ ಈ ಯೂಟ್ಯೂಬ್ ಚಾನಲ್, ಎನ್ನ ಚಾನಲ್ ಯಾನ್ ಕ್ರಿಯೇಟ್ ಮಲ್ಪುನಗ ಎಂಚ ಎಂಕ್ ಸಪೋರ್ಟ್ ಮಲ್ತೊಂದು ಇತ್ತಾರ, ಅಂಚೆನೆ ನನಲ ಎಂಕ್ ಸಪೋರ್ಟ್ ಮಲ್ಪುಲೆ ಅಂದ್ ಯಾನ್ ಕೇನುವೆ. ಓಕೆ, ನಮ ಇತ್ತೆ ಒಂದು ಕಂಟೆಂಟ್ ಅಮ್ಮ ಪನ್ಪಿನ ಪಂಡೆತೆ ಆಲ್ರೆಡಿ. ನನ ವಿಡಿಯೋ ಸ್ಟಾರ್ಟ್ ಮಲ್ಪುವೆ. ಓಲ್ ಸ್ಕಿಪ್ ಮಲ್ಪೊಚ್ಚಿ, ದಯ ಮಲ್ತ್ ಸಪೋರ್ಟ್ ಮಲ್ಪುಲೆ. ಏರ್ ಪೂರ ಪೊಸತ್ ಈ ಲಾಗ್ನ್ ತೂವೊಂದುಲ್ಲೆರ, please please first subscriber ಆಲೆ. ಬೊಕ್ಕ ನಿಕ್ಲೆಗ್ ಎನ್ನ ಲಾಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ. ಬೊಕ್ಕಲ ನಿಕಲೆಗ್ ಇಷ್ಟ ಆಂಡ ಪ್ಲೀಸ್ ನಿಕಲ್ನ ನೇಬರ್ಸ್ಗೆ, ನಿಕಲ್ನ ಫ್ರೆಂಡ್ಸ್ಗೆ, ನಿಕಲ್ನ ಕೊಲೀಗ್ಸ್ಗೆ, ನಿಕಲ್ನ ರಿಲೇಟಿವ್ಸ್ನಕ್ಲೆಗ್ ಪೂರೆರೆಗ್ಲ ಶೇರ್ ಮಲ್ಪುಲೆ. ಓಕೆ, ಉಂದು ಮಸ್ತ್ ಇಂಪಾರ್ಟೆಂಟ್ ಆಯಿನಂಚಿನ ಒಂಜಿ log. Please please support ಮಲ್ಪುಲೆ. Okay, ಬಲೆ ಪೋಯಿ, ನಮತ್ತೆ ವೀಡಿಯೋದೌಲಾಯಿ ಪೋಯಿ. ಬಲೆ, ಪೋಯಿ ಪೋಯಿ. ಓಕೆ, ಅಮ್ಮ ಪಂಡ ಮಾತೆರೆಗ್ಲ ಗೊತ್ತೇ ಉಂಡು, ಯಾನ್ ಪನೊಡುಂದುಜ್ಜಿ. ಆಂಡ ಎಂಕ್ ಅಮ್ಮ ಪನ್ಪಿನ ಒಂಜಿ ಶಬ್ದದ ಬಗ್ಗೆ ರಡ್ಡ್ ಪಾತೆರೊಡು ಉಂದು ಯಾನ್ ಈ ಲಾಗ್ ಮಲ್ತೊಂದುಲ್ಲೆ. ಓಕೆ, ಅಮ್ಮ ಪಂಡುಂಡ ರಡ್ಡೇ ಅಕ್ಷರ ಉಪ್ಪುಂಡು. ಆಂಡ ಆ ರಡ್ಡ್ ಅಕ್ಷರೊಗು ಏತೊಂಜಿ ಶಕ್ತಿ ಉಂಡು ಪನ್ನುಂಡ, ಅವೆನ್ ಐತ ಬಗ್ಗೆ ನಮಕ್ ಋಣ ಏಲೇಳು ಜನ್ಮ ಬತ್ ಎತ್ ನಮ ಎತ್ತುದು ಬತ್ತುಂಡಲ್ಲ, ಆ ಜನ್ಮಡು ನಮಕ್ ಅಪ್ಪೆನ ಋಣನು ಸಂದಾಯರ ಸಾಧ್ಯ ಇಜ್ಜಿ ಪನ್ಪೆರ್. ಅಂಚ ದಾಯೆ ಪನ್ಪೆ ಪನ್ನುಂಡ, ಸುಮಾರು ಯಾನ್ ಮದ್ಮೆ ಆನೆಟ್ಟಲ ಎಂಕ್ ಅಮ್ಮ ಒಂಜಿಂಚಿ ಎಲ್ಲೆಲ್ಯ ಬೇಲೆ, ನಮಕ್ ಹುಷಾರಿಜ್ಜಂದಿನಪಗ ಅತ್ತುಂಡ ನಮಕ್ ದಾಲ ಮೀನಿ ದಾಲ ಹೆಚ್ಚು ಕಮ್ಮಿ ಆದುಪ್ಪುನಗ, ನಮಕ್ ಈ ಕಾಸುದಾಡ್ ಅತ್ತು ನಮಕ್ ದಾಲ ಬೇತೆ ತಾಪತ್ರಯದ ಟೈಮುಡು ನಮಕ್ ಎನ್ನುನು, ಫಸ್ಟ್ ಎನ್ನುನು ನಮಕ್ ಅಪ್ಪೆನೆ. ಗೊತ್ತುಂಡೆ? ದಾಯೆ ಪಂಡ ನಾವು ಒವ್ವೇ ಕಷ್ಟೊಡುಪ್ಪಡು, ಒವ್ವೇ ಸುಖೊಟ್ಟುಪ್ಪಡು, ನಮಕ್ ಅಪ್ಪೆನಾಲ್ ನಮಕ್ ಮೋಸ ಮಲ್ಪುಜಲ್ಗೆ. ದಾಯೆ ಪಂಡ ಆಲ್ ಎನ್ನುನು ಎಂಚಿನಿ? ಎನ್ನ ಮಗಲ್, ಎನ್ನ ಮಗೆ ಉಂಡೆನ ಇಜ್ಜ, ಎನ್ನ ಮಗೆ ಓಲುಲ್ಲೆನ ದಾದನ ಅಥವಾ ಓಲುಲ್ಲಲ ದಾದನ, ಇಂಚಿನನೇ ಒಂಜಿ ಥಿಂಕಿಂಗ್ ಉಡುಪೇರು ಏರು ಜನ್ಮ ಕೊಡ್ತಿನ ಅಪ್ಪೆ. ಆಂಡ ಬೊಕ್ಕ ಪೂರ ಬೈದಿನಕುಲು ಪೂರ ದಾದ ಪನ್ನನ ಮೋಕೆ ಇಜ್ಜಿಂದ್ ಪನ್ಪುಜಿ, ಉಪ್ಪುಡು. ಆಂಡ ಅಪ್ಪೆಲಕ ಮೋಕೆ ಕೊರಿಯರೆ ಏರೆಗ್ಲ ಸಾಧ್ಯ ಇಜ್ಜಿ. ಅವು ನಿಕ್ಲ ನಿಕ್ಲೆಗ್ಲ ಗೊತ್ತುಂಡು. ಏರ್ಲಾಡ್ ನಿಕಲ್ನ ನಿಕಲೆಗ್ ಜನ್ಮ ಕೊರ್ತಿನ ಅಪ್ಪೆನ್ ಒವ್ವೇ ಕಾರಣೊಗುಲ ನಿಕುಲು ಒಂಜಿ ಅಸಡ್ಡೆ ಮಲ್ಪರೆ ಪೋಚಿ. ನಿಕಲೆಗ್ ಮದುಮೆ ಆನೆಟ್ಟ ಅತ್ತು ಮದುಮೆ ಆಯಿ ಬೊಕ್ಕಲ ಕೆಲವು ಪ್ರಾಯದಕುಲು ಮಸ್ತ್ ಮೋಕೆಡ್ ತೂಪಿನಕುಲು ಉಲ್ಲೆರ್ ಅಪ್ಪೆಮ್ಮೆ. ಬೊಕ್ಕ ಅಕಲ್ನನೇ ಒಂಜಿ ಒಂಜಿ ಎಂಚಿನ ಪನ್ಪಿನಿ ಅಕುಲೇ ಜವಾಬ್ದಾರಿ ದೆತೊಂದು ದಿನ ದಿಪ್ಪುನಕುಲ್ಲ ಉಲ್ಲೆರ್. ಅಪ್ಪೆಮ್ಮೆನೇ ಪೂರ ಕಂತು ಪಾನು, ಅಪ್ಪೆಮ್ಮೆನೇ ಉಂದು ಮಲ್ಪುನು ಪ್ರಾಯ ಆನೆಟ್ಟಲ. ಆಂಡ ಕೆಲವು ಕಡೆಟ್ ಅಂಚತ್ ಮದುಮೆ ಆನೆಟ್ಟ ಅಪ್ಪಮ್ಮೆ ಮದುಮೆ ಆಯಿ ಬೊಕ್ಕ ಅಪ್ಪೆಮ್ಮನ ಆತೊಂಜಿ ಮೋಕೆ ಉಪ್ಪುಜಿ, ಆನಾಡು ಪೊನ್ನಾಡು. ಓಕೆ, ಆಂಡ ನಿಕುಲು ಒವ್ವೇ ಕಾರಣಗುಲ ಅಪ್ಪೆ ಜನ್ಮ ಕೊರ್ತಿನ ಅಪ್ಪೆನ್ ಏಪಲ ಮದಪಡೆ. ಮದುಮೆ ಆಯಿ ಬೊಕ್ಕ ಅಪ್ಪೆನ ನಿಕುಲು ಮದುಮೆ ಆಪಿನೇಡ್ ದುಂಬು ನಿಕುಲು ವಾ ಮೋಕೆಡ್ ತೂವೊಂದಿತ್ತಾರ ಅವೇ ಮೋಕೆ ನಿಕುಲೆಗ್ ಬೊಡೆದಿ ಆತ್ ಕಂಡನೆನ ಮದುಮೆ ಆಯಿ ಬೊಕ್ಕ ಬತ್ತುಪ್ಪುವೆರ್. ಆಂಡ ನಿಕುಲು ಅಕುಲೆಗ್ ಮೋಕೆ ಕೊರ್ಪಿನಿ ಓಕೆ, ಆಂಡ ಅಪ್ಪೆಗ್ ಮೋಕೆ ಕೊರೊಂದಿತ್ತಿನ ಮೋಕೆನ್ ಒವ್ವೇ ಕಾರಣಗುಲ ನಿಕುಲು ಕಡಿಮೆ ಮಲ್ಪರೆ ಬಲ್ಲಿ. ಇತ್ತದ ಕಲಿಯುಗದ ನಮ್ಮ ಅಂತ್ಯಡು ಉಪ್ಪುನಗ ನಮಕ್ ದಾದ ಗೊತ್ತುಂಡೆ, ಕೃಷ್ಣೇ ದೇವೆರ್ ಪಂತೆರ್ಗೆ ಕಲಿಯುಗ ಅಂತ್ಯ ಆವೊಂದು ಬನ್ನಗಗೆ ಈ ಜೀವಿಲೆಗ್ ಇತ್ತ ಈ ಈ ಟೈಮುಡು ನಮ್ಮ ವಾ ಕರ್ಮ ಮಲ್ಪುವನ ಅವೇನು ನಮ್ಮ ಉಂದುವೇ ಕಲಿಯುಗದ ಅಂತ್ಯೊಡೆ ನಮ್ಮ ಅನುಭವಿಸೋದು ಪೋಪಿಂಗೆ. ದೇಪಲ್ನೆ ಇತ್ತದ ಕಾಲೊಡು ಎಡ್ಡೆಂತಿನಕ್ಲೆಗ್ ಆಯುಷ್ಯ ಕಮ್ಮಿ. ತೂಲೆ ನಿಕುಲು ಎಡ್ಡೆಂತಿನಕ್ಲು ಪಂಡ ಈ ದಾನ ಧರ್ಮ ಮಲ್ಪುನೆಟ್ ಅತ್ತಂಡ ಒಂಜಿ ಒಂಜಿ ಬಡವುದ ಒಂಜಿ ಜೀವಿ ಬನ್ನಗ ಐಕ್ ನಮ್ಮ ಆಸ್ತಿ ಬೋಡ, ಬಂಗಾರ ಬೋಡ, ಕಾಸು ಬೋಡ ಉಂದು ಕೇನಂದೆ ಬಂಜಿದ ಬಡವುದ ಟೈಮುಡು ಏಪ ನಮ್ಮ ಬಂಜಿಗೆ ರಡ್ಡು ದಾಲ ದಾದಂಡಲ ಒಂಜಿ ಆಹಾರ ಕೊರ್ಪಾನ ಅವು ಪುಣ್ಯ ತಿಕ್ಕುಂಡು ನಮಕ್. ನಮ್ಮ ಕಲಿಯುಗದ ಅಂತ್ಯಡು ನಮ್ಮ ಮಲ್ಪುನಂಚಿನ ಪಾಪಾಡು ಪುಣ್ಯಾಡು ಉಂದು ನಮ್ಮ ದ್ವೇ ಜನ್ಮಡು ನಮ್ಮ ಅರ್ಧದ ಪೋಪಿನಿ. ಓಕೆನೆ, ಆಂಡ ಅಪ್ಪೆನ ಋಣನು ನಮ್ಮ ಏಪೊಗುಲ ಸಂದಾಯರ ಸಾಧ್ಯ ಅಜ್ಜಿ. ಐಕೋಸ್ಕರ ಏನ್ ಪನ್ಪಿನಿ ಏರೇ ಆಡು ಅಪ್ಪೆನು ಆಶ್ರಮಡು ಬುಡ್ಪಿನಿ, ಅಪ್ಪೆನು ಒಲಾಂಡಲ ಬಸ್ ಸ್ಟ್ಯಾಂಡ್ ಒಲ್ಪಾಂಡಲ ಲೆತೊಂದು ಓಲೋಲು ಬುಡ್ದು ಬರ್ಪಿನಿ ಇಂಚಿನ ಒಂಜಿ ಏರ್ಲ ಮಲ್ಪಡೆ. ನಿಕಲಿಗೆ ಸಾಧ್ಯ ಆಯಿನದು ತೂಲೆ ನಿಕಲಿಗೆ ಬಂಗಾರ ಕೊರ್ದು ಬೊಲ್ಲಿ ಕೊರ್ದು ಅತ್ತಂಡ ಇಲ್ಲು ಅವು ಉಂದು ಪೂರ ಕೊರ್ದು ತಾ ಕೊಡೊಂದು ಪನ್ಪಿನತ್ತು. ಆಂಡ ಅಪ್ಪೆ ಒಂಜಿ ದಿನತ ಬಾಲೆಡ್ದು ನಿಕುಲು ಮಲ್ಲಾದ್ ನಿಕುಲು ಬೆನ್ನೆಟ್ಟ ನಿಕುಲೇನು ವಾ ಕರ್ಮ ಆತದು ವಾ ಕಷ್ಟ ಬತ್ತದು ಅಪ್ಪೆ ತೂಪಲ್ಲ ಅವು ಅಪ್ಪೆ ಜನ್ಮ ಕೊರ್ತಿನ ಅಪ್ಪೆಮ್ಮಗ್ ಮಾತ್ರ ಗೊತ್ತು. ಆಂಡ ಯಾಲ್ನ ಒಂಜಿ ಬಾಲೆಗ್ ಜನ್ಮ ಕೊರ್ತೆ ಆಂಡ ಮಸ್ತ್ ಟೈಮುಡು ಎಂಕುಲ ಫೀಲ್ ಆತುಂಡು ಈ ದ್ಯಾಗೆ ಈ ನಮ್ಮನೆ ಪುಟ್ಟುದನ ಈ ದ್ಯಾಗೆ ಎಂಕಿಂಚ ಪುಟ್ಟುದನ ಪಂಡದು. ಒಂಜಿ ಬಾಲೆ ತಪ್ಪು ಮಲ್ಪುನು ಸಹಜ, ಆಂಡ ಅವೇನು ಏಲು ಒತ್ತುಜೇರು ಪಂಡ ಕ್ಷಮೆ ಕೊರ್ಪುಜೇರು ಕೊರ್ಪಿನಿ ಒರ್ತಿ ಅಪ್ಪೆ ಮಾತ್ರ. ನಮ್ಮ ಬಾಯಿಡು ಎಂಚೆಂಚಿನ ನೆರ್ಪ ನಮಕ್ ನಮ್ಮ ಕೊರ್ತೀನಿ ನಮ್ಮ ಜನ್ಮ ಕೊರ್ತಿನ ಬಾಲೆಗೆ ಯಾನೇ ಎನ್ನ ಬಾಲೆಗೆ ಏತೋ ಸರ್ತಿ ನೆರ್ತೆ ಆಯ ಮಸ್ತ್ ಲೂಟಿ ಪಂಡ ಯಾನೇ ಪಂತೆ ಈ ದ್ಯಾಗ್ ಪುಟ್ಟುದನ ಮಾರಯ್ಯ ಪುಟ್ಟುದಿಜ್ಜಿಡಲ್ಲ ಮಲ್ಲೆತ್ತಿಜಿ ಏರು ಸೈಸುಂಡ್ರೆ ಪೂಜಿ ಯಾನೇ ಪಂತ. ಆಂಡ ಯಾನ್ ಕೋಡೆ ಒಂಜಿ ರಾತ್ರಿ ಜೈದಿನಪಗ ಯೋಚನೆ ಮಲ್ತೊಂದಿತ್ತೆ ಉಂದು ತಪ್ಪು ಏಪೊಗುಲು ನಮ್ಮ ಬಾಯಿಡ್ದು ಬತ್ತುಂಡಲ ಆಂಡ ಅವು ತತ್ತುದು ಬತ್ತುಪ್ಪುಂಡು ನಮ್ಮ ಅವೇನು ಉಂದು ಮಲ್ಪರೆ ಬಲ್ಲಿ. ಅಂಚ ಒವ್ವೇ ಕಾರಣಗುಲ ಯಾಂಕೆ ನಿಂತೆ ದಯಮಲ್ಪುದು ನಿಕಲ್ನ ಅಪ್ಪೆ ಅಮ್ಮೆ ಒವ್ವೇ ಕಾರಣಗುಲ ಅಕಲೆ ಮನಸ್ಸಿಗೆ ಬೇನೆ ಮಲ್ಪಡೆ, ಅಕಲ್ನ ಮನಸ್ಸಿಗೆ ನಿಕುಲು ತಾಸರಾವಡೆ. ನಿಕುಲು ಅಪ್ಪೆ ಅಮ್ಮೆ ಪನ್ನುನಗ ಜೋಕುಲು ಅಪ್ಪೆ ಜೋಕುಲು ಲಡೆ ಮಲ್ಪುನ ಒಲ್ಲ ಉಂಡು. ಆಂಡ ಒಂಜಿ ಪನ್ಪೆ ಎನ್ನ ಮನಸ್ಸುಡು ಉಪ್ಪುನು ಒಂಜೆ ಯಾನ್ ಅಪ್ಪೆಲ್ನ ಎನ್ನ ಅಪ್ಪೆಲಕನೇ ತೂಪೆ ಮಾಮಿಲ್ನ ಎನ್ನ ಅಪ್ಪೆಲಕನೇ. ಆಂಡ ನಮಕಕುಲು ಅಡ್ಜಸ್ಟ್ ಆವೊಂದು ಪೋಡು ಆತೆ, ಆಂಡ ಅಕುಲ್ನ ಮನಸ್ಸುಡು ಎಂಚ ಉಂಡು ನಮಕ್ ಗೊತ್ತಿಜ್ಜಿ. ಓಕೆನಾ, ಅವು ನಮ್ಮ ಹಣೆಟ್ ಎಂಚ ಉಪ್ಪುಂಡ ದೇವೆರ್ ಎಂಚ ಹಣೆಟ್ ನಮಕ್ ಬರೆತೆರ್ ಅಂಚನೆ ಆಪಿನಿ. ನಮ್ಮ ಎನ್ನುಂಡಲ ಅಕುಲು ನಮಕ್ ಅಡ್ಜಸ್ಟ್ ಆವೊಡು, ಅಕುಲು ಅಡ್ಜಸ್ಟ್ ಆಯಿಜೆರ್ಡ ನಾವು ನಮ್ಮ ಫಾಲ್ಟ್ ಲತ್ತು ನಮ್ಮ ಅಕಲೆ ನೆರ್ರೆ ಬಲ್ಲಿ. ಆಂಡ ಅವು ನಮ್ಮ ಹಣೆಟ್ ಎಂಚಿನ ಬರೆತೆರ ದೇವೆರ್ ಅವೇ ನಡಪುನು. ನಮ್ಮ ತಗ್ಗು ಬಗ್ಗದು ಪೋಯಿ ಪೋಯಿಂದು ಎನ್ನುಂಡಲ ಅಕುಲು ನಮಕ್ ತಗ್ಗುಜೇರು, ಅಕುಲು ಅಕಲ್ನನೇ ದೊಡ್ಡಸ್ತಿಗೆ ತೋಚ್ಪೊಂದು ಪೋಪೇರು. ದಾದಲ್ ಪರ್ಲ ಪೂಜಿ ನಮ್ಮ ಮದುಮೆದು ಬತ್ತದು ನಮ್ಮ ಕುಡೊಂಜಿ ಇಲ್ಲಡು ಬೆಳಗವೊಂದು ಉಪ್ಪುವ. ಆಂಡ ನಮಕ್ ಅಪ್ಪೆಲ್ಲಡು ತಿಕ್ಕುನಂಚಿನ ಒಂಜಿ ಎಂಚಿನ ಪನ್ಪೆರ್ ಫ್ರೀಡಮ್ ನಮ್ಮ ಮದ್ಮೆದು ಬತ್ತಿಬೊಕ ಅವ್ಲು ತಿಕ್ಕುಜಿ. ಕೆಲವೆರೆಗ್ ತಿಕ್ಕುಂಡು ಕೆಲವೆರೆಗ್ ತಿಕ್ಕುಜಿ, ಐಕ್ಲ ನಮ್ಮ ಅದೃಷ್ಟ ಮಲ್ತ್ ಪುಟ್ಟೋಡು. ಅಂಚ ಪನ್ಪಿನಿ ಏಪಲ ನಮ್ಮ ದೇವೆರೆ ನೇರಂಡಲ ಕಣ್ಣಾರೆ ತೂತಿನಕುಲು ಉಲ್ಲೇರ ಸಾಧ್ಯನೇ ಇಜ್ಜಿ. ಆಂಡ ನಮ್ಮ ಡೈಲಿ ತೂವೊಂದುಪ್ಪುವ ಅವು ನಮಕ್ ಜನ್ಮ ಕೊರ್ತಿನ ಅಪ್ಪೆನೇ ನಮಕ್ ದೇವೆರ್. ಓಕೆ, ಯಾನ್ ಅಮ್ಮನ ಬಗ್ಗೆದಲ್ಲ ಅಸಡ್ಡೆ ಮಲ್ಪುಜಿ ದಾಯೆ ಅರೆಗ್ ಇತ್ತೆ ಪ್ರಾಯ ಒಂದು ಬತ್ತುಂಡತೆ ಅಂಚ ಆರು ಎನ್ನ ಪೊಪ್ಪ ತೀರಿ ಬೊಕ್ಕ ದಾದನ ಒಂಥರ ಒಂಥರ ಮೈಂಡ್ ಒಂಚೂರು ಉಂದೆತ್ತಲ ಕಾತುಂಡು ಅರೆಗ್ ನೆನಪು ಶಕ್ತಿ ಕಮ್ಮಿ ಒಂದು ಬೈದುಂಡು. ದಾಯೆ ಪಂಡ ಒಂಜಿ 5 ವರ್ಷ ಪೊಪ್ಪನ್ ಬಾರಿ ಬಂಗೋಡು ಆರು ತೂತೀನಿ ಪಂಡ ಪೊಪ್ಪಗ್ ಹುಷಾರಿತ್ತಿಜಿ ಅರೆಗ್ ಒಂಜಿ ಸೈಡ್ ಅಂಚ ಇತ್ತೆ ಎನ್ನ ಮೆಗಿದಿ ಪೆದುನಗಲ ಅಂಚನೆ ಎಂಕಲೆಗ್ ಪೆದ್ಮೆದಿ ತಾಂಕರೆ ಏರ್ಲ ಇತ್ತುಜೆರ್. ಎನ್ನ ಮೆಗ್ದಿಗ್ಲಂಚನೆ ಎನ್ನ ಮೆಗ್ದಿ ಪೆದಿನ ಟೈಮುಡು ಡೆಲಿವರಿ ಟೈಮುಡು ಎಂಕುಲು ಇತ್ತುಜ ಯಾನ್ಲ ಇತ್ತುಜೆ ಎನ್ನ ಮೆಗ್ಗೆಲ ಇತ್ತುಜೆ ಎಂಕುಲು ಯಾನ್ ಮಲೇಷ್ಯಾಡಿದ್ದೆ ಇತ್ತೆ ಅಂಚ ಎಂಕ್ ಮೆಗ್ದಿನ ದಾಲ ಚಾಕಿರಿ ತಿಕ್ಕುದುಜಿ. ಆಂಡ ಯಾನ್ ಪೆದಿನ ಅಪಗ ಎನ್ನನ್ ಅಮ್ಮ ತೂತುಜೆರ್ ಎನ್ನ ಅಮ್ಮನ ಸ್ಥಾನೋಡು ಎನ್ನ ಮೆಗಿದಿಯೇ ನನ್ ತೂತಿನಿ ಏಪೊಗ್ಲ ಯಾನ್ ಆಲ್ನ ಋಣನ್ ಮದಪುಜಿ ವಾ ಜನ್ಮೊಗ್ಲ. ಆಂಡ ಪೆದ್ದುನ ಟೈಮುಡು ಮಸ್ತ್ ಫೀಲ್ ಆತುಂಡು ನಮಕ್ ಏಪಲ ಅಪ್ಪೆನ ಒಂಜಿ ಫೀಲ್ ತಿಕ್ಕೊಡು ಆ ಟೈಮುಡೆ ನಮಕ್ ಒಂಜಿ ಪೊಣ್ಣಾಯಿನಲೆಗ್ ನಮ ಏಪ ಒಂಜಿ ಬಾಲೆಗ್ ಜನ್ಮ ಕೊರ್ಪನ ಆ ಟೈಮುಡು ನಮಕ್ ಫೀಲ್ ಆಪಿನಿ ಅಪ್ಪೆನ ಆ ಟೈಮುಡೆ ಒಂಜಿ ಬಾಲೆಗ್ ನಮ ಜನ್ಮ ಕೊರ್ನಗನೇ ನಮಕ್ ಫೀಲ್ ಆಪಿನಿ ಸಾರಿ. ಅಂಚ ಎಂಕಲೆಗ್ ಅಂಚಿನ ಒಂಜಿ ಅದೃಷ್ಟ ಮಲ್ತು ಪುಟ್ಟುದುಜಿ ದಾಯೆ ಪಂಡ ಅಪ್ಪೆ ಇತ್ತುದುಲ ಎಂಕಲೆಗ್ ಅಪ್ಪೆನ ಒಂಜಿ ಪ್ರೋಷಣೆ ಪೂರ ಎಂಕಲೆಗ್ ತಿಕ್ಕುದುಜಿ ಎಂಕುಲು ಅದೃಷ್ಟ ಮಲ್ತುದುಜ. ದಾಯೆ ಪಂಡ ಆರ್ ಇತ್ತುದು ಪಂಡ ಅರೆಗ್ ದಾಲ ಗೊತ್ತುಜಿ ಆರ್ಲಂಚನೆ ಕೋಮಾ ಸ್ಟೇಜಿಡ್ ಇತ್ತುದು ಮಸ್ತ್ ಬೇನೆ ತಿಂದು ಬೈದಿನ ಜೀವ. ಅಪಗ ನಮ್ಮ ಅಮ್ಮನ ಪಲಿ ಎನ್ನ ದೊಡ್ಡಮ್ಮನೇ ತೂತಿನಿ ಎಂಕಲೆನ್ ಮಾತ. ಆಂಡ ಎಂಕುಲು ಪೆದ್ದುನಗ ಎಂಕಲೆನ್ ತೂಯೆರೆ ಎಂಕಲೆ ಅಮ್ಮ ತೂಪಿನ ಅದೃಷ್ಟ ಎಂಕುಲು ಮಲ್ತುದುಜ. ಅಂಚ ಮಸ್ತ್ ಫೀಲ್ ಆತುಂಡು ಎಂಕುಲ ಡೆಲಿವರಿ ಟೈಮುಡು. ಆಂಡ ಎನ್ನ ಮೆಗ್ದಿನ ಎದುರುಡೆ ಯಾನ್ ತೋಚಿಪದುಜಿ ಆಲ್ ಎಂಕುಲು ಯಾನ್ ಇತ್ತುಜಿ ಊರುಡು ಆ ಟೈಮುಡು ಆಲೇತ್ ಫೀಲ್ ಮಲ್ತುದುಪ್ಪಲು ಎನ್ನ ಪೊಪ್ಪಗ್ ಆ ಟೈಮುಡೆ ಹುಷಾರಿತ್ತುಜಿ ಆಲ್ ಜೆತ್ತಿದಿನವುಲು ಇತ್ತೆರ್ ಎನ್ನ ಬಾಲ್ ಆಲ್ನ ಬಾಲೆನ್ ಪೊಪ್ಪನ ಕೈತಲ್ಲು ಜೆಪುಡದು ಹಾಲು ಪಜ್ಜಿ ಪೆದ್ಮೆದಿ ಪಂಡ ಮಸ್ತ್ ನೀರು ಮುಟ್ಟಾರೆ ಬಲ್ಲಿ ಚೌಲ್ ನೀರು ಪೂರ ಹಾಲು ಕುಂಟರ್ದು ಪೂರ ಪಾರ್ದಲ್ಗೆ ಅಂಚ ಅಂಚ ಅಂಚಿನ ಒಂಜಿ ಅದೃಷ್ಟ ಮಲ್ತು ಪುಟ್ಟುದುಜ. ಮಸ್ತ್ ಹೆಲ್ಪ್ ಮಲ್ತುದಲ್ಲ ಎನ್ನ ಮೆಗಿದಿ ಮೆಗಿದಿ ಜಿಡ್ಡ ಯಾನ್ ಪೆದ್ಮೆದಿ ಎಂಚ ಪಂಡ ಎಂಕುಲು ರಡ್ಡ್ ಜನಕ್ ಪಂದಿತ್ತ ಬೇಲೆಗ್ ಆಂಡ ಅಕುಲು ಕಡೆ ಟೈಮುಡು ಯಾನ್ ಆಸ್ಪತ್ರೆಡ್ ಡಿಸ್ಚಾರ್ಜ್ ಆದ್ ಇಲ್ಲಡೆ ಎತ್ತುನಗ ಎಂಕಲೆಗ್ ಒಂಜಿ ಸುದ್ದಿ ತಿಕ್ಕುಂಡು ಅಕಲೆಗ್ ಆಪುಜಿ ಬರಿಯರೆ ಪನ್ಪಿನ ಮಸ್ತ್ ಬೇಜಾರಾಂಡ್. ಎಂಕಲ್ನ ಇಲ್ಲಲ್ಪದ ಒಂಜಿ ಪೊಂಜೊವು ಉಲ್ಲೆರ್ ಆರ್ ಎಂಕಲೆಗ್ ಮಸ್ತ್ ಹೆಲ್ಪ್ ಮಲ್ತುದೆರ್ ಆಂಡ ಅರೆಗ್ ಮಲ್ಪರೆ ಆಪುಜಿ ಆಂಡಲ ಆರ್ ಬತ್ತುದು ಎನ್ನ ಮೆಗಿದಿಗ್ ಪಂಡ್ ಕೊರ್ದು ಇಂಚ ಮಲ್ಪು ಅಂಚ ಮಲ್ಪು ಪೆದ್ಮೆದಿಗ್ ಅಂಚ ಮಲ್ತು ಕೊರೊಡು ಇಂಚ ಮಲ್ತು ಕೊರೊಡು ಪೂರ ಪಂಡುದು ಕೊರ್ನೆಟ್ ಎನ್ನ ಮೆಗಿದಿ ಎನ್ನನ್ ತೂತಲ್. ಆಂಡ ಆ ಋಣನ್ ಯಾನ್ ಏಪೊಗ್ಲ ಸಂದಾಯರ ಸಾಧ್ಯ ಇಜ್ಜಿಂದ್ ಯಾನ್ ಎನ್ನುವೆ ದಾಯೆ ಪಂಡ ಅಪ್ಪೆನ ಋಣನ್ ಸಂದಾಯರ ಸಾಧ್ಯ ಇಜ್ಜಿಗೆ ಅಂಚೆನೆ ಎನ್ನ ಮೆಗಿದಿ ಅಪ್ಪೆನ ಸ್ಥಾನೊಡು ಎನನ್ ತೂತಲ್. ಅಂಚ ಅಲೆಗ್ ಯಾನ್ ಈ ಲಾಗುಡು thank you so much ಪನ್ಪೆ ದಾಯೆ ಪಂಡ ನಾಲ್ನ ಎದುರುಡು ಎಂಕ್ ಈ ವರ್ಡ್ ಬರ್ರೆ ಪನಿಯರೆ ಆಪುಜಿ. ಓಕೆ, ಏರೆ ಆಡು ಆನಾಡು ಪೊನ್ನಾಡು ದಯಮಲ್ತು ಯಾನ್ ಇತ್ತೆಲ ಕೇನುಂಡು ದಯಮಲ್ತು ನಮ ಕಲಿಯುಗದ ಲಾಸ್ಟ್ ಕೊನೆ ಹಂತೊಡು ಉಲ್ಲ ಅಂಚ ಪುನಗ ಅಪ್ಪೆ ಅಮ್ಮಗ್ ಏರ್ಲ ಮೋಸ ಮಲ್ಪಡೆ ಏರ್ಲ ದೆಂಗದ ದೀವಡೆ ವಾ ವಿಷಯನ್ನ ಒವ್ವೇ ವಿಷಯಡಾಡು ತಿನ್ಪಿನೆಟ್ಟಾಡು ಒಂಜಿ ಮೋಕೆ ಮಲ್ಪುನೆಟ್ಟಾಡು ಒವ್ವೇ ವಿಷಯಡ್ ದೆಂಗದ್ ಒವ್ಲ ಮಲ್ಪೊಚ್ಚಿ ಯಾನ್ ಈತೇ ನಟ್ಟುನು ಮೋಕೆಡ್ ತೂಲೆ. Okay, bye.